ಸೊಲ್ಮೇಲೆ ಮಾತಿರಕ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂದೊಂಜಿ ಹೀರೆ ತಿಕ್ಕಂಡೆ ನಮ್ಮ ಮಗಕ್ಕೆ ಸ್ಕೂಲ್ ಹುಡ್ದು ಪೋವಣ್ಣಗತ್ತಲಿ ಇತ್ತು ತಿಕ್ಕಿದ ಒಂದು ಏನೇ ತೀರೆ ಬಂಡ ತೇರೆದ ಮರ ತೇರೆದ ಹಿರೆ ಮುಂಚೆತಲೆ ಉಂಡತ ಅಮರು ನೆಟ್ಲೆ ಹೊರ ಕೆಲವು ಸರ್ತಿ ಅಮರು ಇಪ್ಪುಂಡು ಆಂಡ ಉಂದು ತುಲೆ ನೆತ್ತ ಉಲಾಯಿಡು ಈ ನಡುಟು ಒಂಜಿ ದಾರದೆಲ್ಲ ಕೊಂಡತ ಐಟೇ ಬರ್ತದೆ ನನ್ನ ಇಂಚೆ ಇರ್ಲ ನಡು ಇಂಚೆ ಓಪನ್ ಮಲ್ತಂಡ ಇಂಚ ಈ ಸೈಡ್ ಉಂಡತ ಅಂಚ ತೋಜುಂತಲೆ ಪ್ರಕೃತಿ ವಿಸ್ಮಯ ಸೋಕುಂಡ ಐ ಪೆಜ್ಜಿದ ಗೊರಿಯೇ ಆಯ್ಕೆ ಇಂಚ ವೀಡಿಯೋ ಅಂತನ ಕೆಲವೊಂದು ಸಾರಿ ಇಂಚಪ್ರ ಕೆಲವೊಂದು ಸಾರಿ ಈ ಕೆಲವು ಸೂಕ್ಷ್ಮಲೆಯನ್ನು ಪೂರ ಗಮನಿಸೋಡಾಪುಂಡು ಕೆಲವರ ಇಂಚ ನೆಟ್ಟ ಇಂಚದ ಸೈಡ್ ಒಂಜಿ ಬತ್ತಿಪ್ಪುಂಡು ಇಂಚ ಅಂಚ ಇಪ್ಪುಂಡು ಅವಳಿ ಆ ಮರದ ಲೆಕ್ಕ ನೆಟ್ಟು ಇಂಚ ನಡುಟು ಉಂಡು ಇಂಕ ಜಾಸ್ತಿ ಅಭ್ಯಾಸ ಇಂಚ ಬ್ರೈನ್ ಅಂಡಲ ಇತ್ತಂಡ ಇನ್ನು ಅಬ್ಸರ್ವ್ ಮಲ್ಪನ ನಾನಂಜಿ ಉಂಡು ಅವ ಏನು ಪಂಡ ಅವರೆಕಾಳು ಅವೆತ್ತ ಒಂಜಿ ಬಳ್ಳಿ ಉಂಡು ಇಲ್ಲಡು ಅವೆತ್ತ ಒಂಜಿ ಇರೆ ಉಂಡು ಅವೇನು ವೀಡಿಯೋ ಪಾಡ್ವೆ ಸೇಮ್ ಒಂಜಿ ಪಕ್ಕಿ ಕುಳುದನ ಲೆಕ್ಕ ತೋಜಿಂಡ ಇನ್ನು ತೂನಾಗ ಅವು ಬುಕ್ ಒಂಜಿ ತುದೆ ಅಲ್ಪ ಬನ್ನಾಗ ಅಂಕಲ್ನ ಸಂಕದ ಅಲ್ಪ ಸುದೆತ್ತಾಯ್ಟ ಬನ್ನಾಗ ಸುದೆಟ್ ಒಂಜಿ ಕಲ್ಲು ಇತ್ತು ಯಾನೇನಿದಿನ ಒಂದು ಕಂಜಿ ಜೆತ್ತದಂಡ ಅಂದು ಕಂಜಿ ಎಲ್ಲಿಯ ಕಂಜಿಲು ಜೆತ್ತಿಲಕ ತೋಜುಂಡು ಒಂಜಿ ಕಲ್ಲು ಅಂಚಿಡಿಂಚಿ ರಡ್ಡು ಕೆಬಿಟ್ಟ ಲೆಕ್ಕ ಅವೇನು ಪೂರ ಪಾಡ್ವೆ ನೆಟ್ಟು ವೀಡಿಯೋ ಡ್ಯಾನ್ ಒಂದೊಂಜಿ ಇಟ್ಟು ತಿಕ್ಕುಂಡು ಅಂಚ ಪೂರ ಇನ್ನೊಂದಲ ಇತ್ತುಂಡ ಇನ್ನು ವೀಡಿಯೋ ಮಲ್ಪುನ ಭಾರಿ ಅಭ್ಯಾಸ ಅಂತೆಲ್ಲ ಮೂಲುಂಡು ಒಂದು ಅವರೆಕಾಳು ಒಂದು ಪೇಂಟ್ ಹಿಡ್ದುಕೊಂಡು ಬರ್ತದೆ ನೆಟ್ಟು ಬಿತ್ತು ಬಾರ್ದು ನಮ್ಮ ಒಂದು ಏನೋ ಗೊತ್ತು ಜಂಕ ಅವರೇನ ಏನೋ ಗೊತ್ತು ಜಂಕ್ ಒಂಜಿ ಓನಟ ಒಂಜಿ ಇರ ಇತ್ತಂಡು ಅವು ಬೂರ್ದು ಪೋತು ಅವತ್ತು ಮುಲ್ಪ ಇತ್ತನ ಅವು ಬೂರ್ದು ಪೋತುಂಡು ಆಯ್ತು ಒಂಜಿ ಫೋಟೋ ದೆತ್ತು ದೀತ ಏನು ಪಾಡೆ ಆ ಸೇಮ್ ತೂನಾಗ ಒಂಜಿ ಪಕ್ಕಿ ಕುಲ್ದನ ಲೆಕ್ಕ ತೋಜು ಮುಲ್ಪ ತೋಜುಂಡು ನೀರ ಅವೇ ಇರ ಪನ್ಯಾನ ಒಂಜಿ ಪಕ್ಕಿದ ಲೆಕ್ಕನ ತೋಜುಂತುಲೆ ಕುಲೋದನ ತುಲಂತಲೆ ಒಂದು ಒಂಜಿ ಕಲ್ಲು ಕಂಜಿದ ಲೆಕ್ಕನೆ ತೋಜುಂಡು ಪೆತ್ತದ ಕಂಜಿದ ಲೆಕ್ಕ ನೀರು ಜೊತೊಂದು ಲೆಕ್ಕ ಆನೆ ತೋಜುಂಡು ಸೇಮ್ ಐಟು ರಡ್ಡು ಕಿಬಿ ಪೂರ ಇತ್ತ ಲೆಕ್ಕ ನಿಜವಾದ್ಲ ಕಲ್ಲು ಇತ್ತೆಲ್ಲ ತೋಜುಂಡು ಇವತ್ತು ಶಾಂತವಾದ ಉಂಡುತ್ತಲೆ ನೀರು ಎತ್ತು ಶೋಕ್ ತೋಜುಂಡು ನಮ್ಮ ಮನಸ್ಸೆಲ್ಲಂಚನೆ ಪ್ರಶಾಂತವಾದಿತ್ತು ನನ್ನ ಈತಿಡ್ಡೆ ಅದೇ ಒಂಜಿ ಪ್ರಶಾಂತವಾದಿತ್ತು ನಂಚಿನಂಗೆ ನೀರಿಗೆ ಒಂಜಿ ಕಲ್ಲು ಮೀನಿ ದಕ್ಕಂಡ ಮುಂಚತ್ತಲೆ ಅಲ್ಲೋಲ ಕಲ್ಲೋಲ ಹಾಕುಂತಲೆ ನೀರು ನಮ್ಮನ ಮನಸ್ಸೆಲ್ಲ ಅಂಚನೆ ಪರಿಶುದ್ಧವಾದ ಶಾಂತವಾದ ಇತ್ತಂದ ಅಲ್ಪ ವಾ ತೊಂದರೆಲೆ ಇಪ್ಪುಜಿ ವಾ ಬೇನೆ ಬೇಜಾರ್ಲು ಇಪ್ಪುಜಿ ಆಯ್ಕೆ ಇಂಚಿನಾಂಡಲ ಒಂಜಿ ಬೇಜಾರ್ದ ಸಂಗತಿ ಮನಸ್ಸಿಗೆ ಪೊಗ್ಗುಂಡ ಇಂಚನೆ ನೀರ್ದ ಲೆಕ್ಕನೆ ಅಲ್ಲೋಲ ಕಲ್ಲೋಲ ಇಂಚೆ ಸೈಡ್ ತುಳು ನೀರಾಗ ಇಂಚಿ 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 ಅವು ವ್ಯೂಸ್ ಪೂರ ಸೂಪರ್ ಬರ್ಪುಂಡು ಮಾತ್ರ ಸುದೆ ಬರಿ ಇಟ್ಟು ಎಂಗಲ ಬಬ್ಲಿನ ಜ್ಯೂಸ್ ರೆಡಿ ಆವೊಂದುಂಡು ತುಲೆ ಬಾಲ್ಯದ ನೆನಪು ಏತು ಒಂಜಿ ಇಡ್ಡೆದ ಎಲ್ಲಿ ಇಪ್ಪನಾಗ ಹೂ ಪೂರ ಮಲ್ಪೆದ ನಮ್ಮಲ್ಲ ಗೊಬ್ಬೆದ ಅವೇನ ಜ್ಯೂಸ ಬಬ್ಲಿ ಈ ಜ್ಯೂಸ್ ಮಲ್ಪನಾನಾ ತಗ ಇಂಚಿದಲ್ಲ
Cetula. Jus ready anda? Ya buat ya. Apa? Ina? Udah mencukui nak. Ini anak magalu. Mal na puppanani. Ede benede tirna. Heart file na. Ede munci. Parnudunda ta? Parnudunda ta? Parnudunda ta babuli? Ala? Unda. Pelakkai parndarati. Itu malah pacirici matra itu kami. ഞാനൊന്ന് ഉജിരിയിട് വീഡിയോ ಮಾಡ್ತಿಲ್ಲ ನಾನು ಉಜಿರೆಗೆ ಬರ್ತದೆ ಎತ್ತೆ ಮುಂಚೆ ಕೊಯ್ಯೊಂದಿಲ್ಲ ನಮಗೆ ಗೊತ್ತಿಚ್ಚಿ ವಿಡಿಯೋ ಮಲ್ಪುನ ಎಲ್ಲ ವಿಡಿಯೋ ನಿಮಗೆ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗಳ ಎಡ್ಡವಾಡಿ ಲೋಕ ಸಮಸ್ತ ಸುಖಿನೋ ಭವಂತು.